ಹಾಯ್ ಹಲೋ ನಮಸ್ಕಾರ ಮಾತಿರಗಿಲ್ಲ ಮಾತು ಯೂಟ್ಯೂಬ್ದ ಫ್ಯಾಮಿಲಿದ ಕಲ್ಲಿಗೆ ಬೊಲ್ಪದ ಸೊಲ್ಮೇಲೆನ್ ಪನೊಂದು ಇನ್ನು ಬೊಲ್ಪದ ಸೊಲ್ಮೇಲೆನ್ ಪನ್ನಾಗ ಒಂಚೂರು ಲೇಟ್ ಆನ್ ಸೂರ್ಯ ಬೈದಾತ ಸಂಡೇ ಅದ ಒಂಚೂರು ಲೇಟ್ ಆದ್ಲಕ್ಕಿನಿ ತೂಕ ಇನ್ನಿತ ದಿನದ ಆದ ಪೂರ ಸ್ಪೆಷಲ್ ಪಬ್ಜಿ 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 ಬ್ಲಾಸ್ಟರ್ ನಿಮ್ಮ ಕೈಟ್ ಒಣಸು ನೋಡಿಗೆ ಗೊಬ್ಬದಾಯಿನ ಟಿವಿಡ್ ಕಾಂತಾರ ಮೂವಿ ಬರೋಂದಿತ್ತು ಮಾಮಿ ತಗೊಂಡಿದ್ದಾರೆ ಅಂಚನೆ ಯಾನ್ಲ ಕೆಲವೊಂದು ಸೀನ್ ಇಡಲ್ಲೇ ಇನ್ನಿತ ಲಂಚ್ಗೆ ಸ್ಪೆಷಲ್ ಮಾಮಿಯೇ ಪೂರ ಪ್ರಿಪೇರ್ ಮಲ್ತೀನಿ ಬೇಗ ಮಲ್ತಿರ್ತಾರೆ ಗೀ ರೈಸ್ ಅಂಚನೆ ಊರದ ಕೋರಿದ ಸಾರು ಬೊಕ್ಕ ಪಜ್ಜಿ ನೀರುಳ್ಳಿಂದ ಆರೋಗ್ಯಗ್ಲ ಎಡ್ಡೆ ಬೊಕ್ಕ ಕೋರಿದೊಟ್ಟುಗ್ಲ ಎಡ್ಡೆ ಹಾಕೊಂಡು ಸೊ ಒಂದು ಇನ್ನಿತ ಮಧ್ಯಾಹ್ನದ ಲಂಚ್ ಸಂಡೇ ಆಯ್ತಾ ಒಂಚೂರು ಯಾನ್ಲ ಮೇರ್ಲ ತಿರ್ಗೊಂಡು ಬರ್ಕಾನು ಸೊ ಒಡೆಗೆ ಬರೋ ತಿರುಗು ನನಗೆ ಗೊತ್ತಿಜ್ಜಿ ಪೊಯ್ ಒಡೆಗೆ ಪೋಪೈ ತೋಪ ಜಸ್ಟ್ ಅಂಚ್ ಕುಡ್ಲದ TMA ಪೈ ಆತ TMA ಪೈ ಹಾಲ್ಡ್ ಇಲ್ಲ ಮೂಲಂಜೇನ ನಮಗೆ ಸೇಲ್ ಪಾಡ್ದರಿಗೆ ಬ್ರ್ಯಾಂಡೆಡ್ ಡ್ರೆಸ್ ಪೂರ 45 ರೂಪೀಸ್ ಸಮಥಿಂಗ್ ಸ್ಟಾರ್ಟ್ ಅಂದ್ ಏನ ಪಾಡ್ದೇರು ಉಲಾಯಿ ಪೋದು ತುವನಗ ಜನಕುಲ್ನ ರಾಶಿ ಇತ್ತನೆ ಕೆಲವೊಂಜಿ ವಸ್ತು ಗೆತೊಂದು ಲೆಕ್ಕ ಇತ್ತನೆ ಕೆಲವೊಂಜಿ ಪರಾತದ ಕಂತದ ಮಾರು ಲೆಕ್ಕ ಇತ್ತನೆ ಜನಸಾಗರ ಮಾತ್ರ ಮಸ್ತ್ ಇತ್ತನೆ ಎಂಕ್ಲಂತು ಒಂಜಿ ಮುಟ್ಟಿಗೆ ತೊಂಡ ಒಂಜಿ ಪ್ಯಾಂಟ್ಗೆ ತೊಂಡ ಅಂಡ್ ಅಲ್ಪ ಪ್ಯಾಂಟ್ಗೆ ರೇಟ್ ಜಾಸ್ತಿ ಪಂಡೇರಂದ ಅಲ್ಪನೆ ಬುಡ್ದು ಬುಡಿಯ ಬೊಡ್ಚಿ ಬಂದು ಬಿಲ್ಲಿಗೆ ಜನತೆಲ್ಲ ಹಿಂತು ಮನಗ ದೆತೊಂದಿನ ವಸ್ತುನ ಅವಲೆ ಬುಡ್ದು ಬರ್ಕ ಅಂದೇನುಂಡು ಆಂಡಲ ಉಂತದ ಬಿಲ್ ಮಲ್ಪದು ಒಂಜಿ ಮುಟ್ಟು SUP ಇಂಟರ್ನ್ಯಾಷನಲ್ ಫೆಸ್ಟಿವಲ್ಗೆ ಬೈದ ಸಸಿತ್ಲು ಡಾವೊಂದುಂಡು ಈ ಟೈಪ್ದ ಸ್ಪೋರ್ಟ್ಸ್ ಪೂರ ಯಾನ್ ಫಸ್ಟ್ ಟೈಮ್ ತೂಪಿನ್ ಫಾರಿನರ್ ಪೂರ ಪಾರ್ಟಿಸಿಪೇಟ್ ಮಲ್ತಿತ್ತೇರು ಸೊ ಮೇರೇನ್ ಮದ್ಮೆ ಬೊಕ್ಕ ಕೆಲವೊಂಜಿ ಸ್ಪೋರ್ಟ್ಸ್ದ ಬಗ್ಗೆ ಎಂಕ್ ನಾಲೆಜ್ ತಿಕ್ಕನ ಅಂಚನೆ ಸುನಿಲ್ ಶೆಟ್ಟಿ ಬತ್ತಿತ್ತೇರು ಈ ಒಂದು ಒಟ್ಟಾರೆಯಾದ ಇನ್ನಿತ ದಿನ ಇಡೀ ಎಂಜಾಯ್ ಮಲ್ತದು ಈ ಸ್ಪೋರ್ಟ್ಸ್ಡು ವಿನ್ನರ್ಸ್ನ ಕಲೆನ ತೂದು ಎಂಕ್ಲು ಎಂಗಲ್ನ ಆತಗೆ ಇಲ್ಲಾಗ ಪಿರಬತ್ತದ ಫ್ರೆಶ್ ಪೂರ ಆದು ನೈಟ್ದ ಡಿನ್ನರ್ಗೋಸ್ಕರ ಆ್ಯನ್ ಮೇರೆಗೆ ಆಫ್ ಬಾಯ್ಲ್ ಮಲ್ತೆ ಅಂಚನೆ ಪೋಡಿ ಬೋರ್ಡ್ ಪಂಡೇರು ಪೋಡಿ ಮಲ್ತ ಯಾನ್ ನಟ್ಸ್ ಪೂರ ತಿಂಡೆ ಸೊ ಒಂದು ಇನ್ನಿತ ಮಿನಿ ವ್ಲಾಗ್ ಈ ವ್ಲಾಗ್ ನಾನು ಇಡೆಗೆ ಮುಗಿತೊಂದಿಲ್ಲ ಕಡೆ ಮುಟ್ಟತ್ತು ಇನ್ನೈಕ ಮಾತೆರೆಗೆ ರಾತ್ರಿದ ಸೊಲ್ಮೇಲೆ ಎಲ್ಲೆ ಬೊಕ್ಕೊಂಜಿ ವಿಡಿಯೋದೊಟ್ಟು ಸಿಕ್ಕಗ.